ಹಾಯ್ ನಮಸ್ಕಾರ ಮತ್ತಿರಿಗ್ಲ ಎಂಚಲ್ಲರು ಇನ್ನು ನಮ್ಮ ಮೊನಾಕೊ ಬಿಸ್ಕಿಟ್ನ ಯೂಸ್ ಮಲ್ತದೊಂಜಿ ಚಾಟ್ ಎಂಚ ಮಲ್ಪನ್ ಪಂದು ತೂಕ ಮಸ್ತ್ ಸಿಂಪಲ್ ಒಂಜಿ 5 ನಿಮಿಷ ಯಾವು ಖಾಲಿ ಒಂಜಿ ಬಟಾಟೆ ಒಂಜಿ ಸುರುಟೆ ಬೇಯ್ಪದ್ದಿಯರ್ ಪಂದಾಂಡ ಒಂಜಿ 5 ನಿಮಿಷಲ ಬೊರ್ಚಿ ಪಕ್ಕನೆ ಮಲ್ಪೊಲಿ ಬೊಕ ಜೋಕ್ಲಿಗಂತೂ ಮಸ್ತ್ ಇಷ್ಟ ಆಪುಂಡು ಬನೆ ಎಂಚಂಡ ತೂಕ ಎಂಚ ಮಲ್ಪುನ್ ಪಂದ್ ಸುರುಕು ಏನ್ ಮಲ್ಪೊಂಜಿ ಹದಾತ ಬಟಾಟೆನ್ ಬೇಯ್ಪದ್ ಮ್ಯಾಶ್ ಮಲ್ತ್ ಗೆತ್ತೊಂದೆ ಗಂಟು ಪರಬಲ್ಲಿ ಲಾಯ್ಕಡ್ ಮ್ಯಾಶ್ ಮಲ್ಪೆ ಇತನೆ ಕೊಂಜಿ 2 ಟೇಬಲ್ ಸ್ಪೂನ್ ಆಪುನತ್ತು ತುರಿದಿನ ಕ್ಯಾರೆಟ್ ಅಂಚಿನ ಒಂಜಿ ಅರ್ಧ ನೀರುಳ್ಳಿನ ಸಣ್ಣ ಕೊಚಿದು ಪಾಡೊಂದೆ ಬೊಕ ಒಂಜಿ ಚೂರು ಕಟ್ ಮಲ್ದಿನಂಚಿಂತ ಟೊಮೆಟೊ ಅಂಚೆನೆ ಸಣ್ಣ ಮೂರ್ದು ಪಾಡೋಡು ಅಂಚೆನೆ ಒಂತೆ ಕೊತ್ತಂಬರಿ ಸೊಪ್ಪು ಬೊಕ ಒಂಜಿ ಅರ್ಧ ಟೀ ಸ್ಪೂನ್ ಆಪುನಾತ ಚಾಟ್ ಮಸಾಲ ಬೊಕ ರುಚಿಗೆ ಬೋಡಾಯಿನಾತ ಉಪ್ಪು ಏನ್ ಮುಲ್ಪ ಒಂಜಿ ಚೂರೆ ಪಾಡೊಂದಿನ ಮೊನಕ ಬಿಸ್ಕೆಟ್ಗೆ ತೊಂದಿನ ಇಟ್ಟು ಸುರುಟೆ ಉಪ್ಪು ಉಪ್ಪುಂಡು ಅಂಚ ತೂದು ಪಾಡಿ ಎಂಡಾಂಡ್ ಬೊಕ ಚಾಟ್ ಮಸಾಲ ಇಜ್ಜಿ ಪಂದಾಂಡ ಜೀರಿಗೆದ ಪೊಡಿಲ ಹಾಪುಂಡು ಇತ್ತಂದೇನು ಲಾಯ್ಕಡು ಮಿಕ್ಸ್ ಮಲ್ತೊನ್ಗ ಲಾಯ್ಕಡ್ ಮಿಕ್ಸ್ ಆಯ್ ಬೊಕ್ಕ ತುಲೆ ಇಂಚ ಒಂಚೊಂದು ಚೂರಿಗೆ ತಂದು ಉಂಡೆ ಮಲ್ತೊನೋಡು ಎಲ್ಲೆಲ್ಲಿ ಉಂಡೆಯೋ ಮಸ್ತ್ ಮಲ್ಲ ಮಲ್ಪರೆ ಪೋಡ್ಚಿ ಇಂಚನೆ ಮಾತ ಉಂಡೆ ಮಲ್ತದ್ದು ರೆಡಿ ಮಲ್ದಿಕ್ಕ ನನ್ನ ಚಾಟ್ ಮಲ್ಪರೆ ಏನ್ ಮುಲ್ಪ ಒಂಜಿ ಚೂರು ಮೊನಕೆ ಬಿಸ್ಕಿಟ್ ಅಂಚೆನೆ ಒಂತೆ ಸೇವು ಬೊಕೊಂಚೂರು ಟೊಮೆಟೊ ಸಾಸ್ ಗೆತ್ತೊಂದೆ ಈತ ಒಂಜಿ ಮೊನಕೆ ಬಿಸ್ಕಿಟ್ ಗೆತ್ತೊಂದು ಐತ ನಡುಟ್ಟು ನಮ್ಮ ಮಲ್ದಿನ ಸ್ಟಫಿಂಗ್ ಉಂಡತೆ ಅವಿಂದ ಈದ್ ಒಂಚೂರು ಪ್ರೆಸ್ ಮಲ್ತೊನೋಡು ನಾನಿತ್ತನ್ನು ಕುಡೊಂಜಿ ಬಿಸ್ಕಿಟ್ಗೆ ತೊಂದುರ್ಲೆ ಅವಿನಿತ್ತೆ ನೆತ್ತ ಮಿತ್ತು ದೀದು ಒಂಜಿ ಚೂರು ಪ್ರೆಸ್ ಮಲ್ತೋಡು ಅಂಗೈಟ್ ದೀದು ಪ್ರೆಸ್ ಮಲ್ತಾರ ಪಂದಾಂಡ ಗಟ್ಟಿ ಕುಲ್ಲುಂಡ ಐಟೆ ನನ್ನ ಸೈಡ್ ಹಿಡ್ದಲ್ಲ ಒಂಚ ಪಿದೈ ಬತ್ತಿತ್ತನೆ ಇಂಚಿನ ಉಲೈಗೆ ಪ್ರೆಸ್ ಮಲ್ತೊನ್ಲೆ ಇತ್ತೆ ನಾನು ಈ ಟೊಮೆಟೊ ಸಾಸನ್ನು ನಮ್ಮ ಬಟಾಟೆ ಸ್ಟಫ್ ಮಲ್ದತ್ತುಲೆ ಐತ ಮಿಡಲ್ಗೆ ಇಂಚ ಪಾಡೊಂದು ಬರೋಡು ಟೊಮೆಟೊ ಸಾಸ್ದ ಬದಲು ನಮ್ಮ ಸ್ವೀಟ್ ಚಟ್ನಿ ಅಂತ ನವಲ ಪಾಡಲಿ ಜಾಸ್ತಿ ಬೊಡ್ಚು ಒಂಚೂರು ಚೂರು ಚೂರು ಹೊರೆಂಕೊಂಡು ಬತ್ತಂಡ ಬೊಕೊಂಚಿದಾದ ಪಂಡಂಡ ಸುರುಕಿ ನಮ್ಮ ಬಟಾಟೆನು ಬಿಸ್ಕಿಟ್ದ ನಡುಟು ಸ್ಟಫ್ ಮಲ್ತು ರೆಡಿ ಮಲ್ತು ದಿಯೋಡು ಲಾಸ್ಟ್ಗೆ ತಿನಿಯರಾನಗ ಟೊಮೆಟೊ ಸಾಸ್ ಪಾಡ್ಲೆ ಫಸ್ಟ್ ಮಿನಿ ಪಾಡ್ದು ದಿಯರ್ ಪಂದಾಂಡ ಬಿಸ್ಕಿಟ್ ಅಡೆಗೆ ನಸೆ ಹಾಪುಂಡು ತಿನಿಯರ್ ಎಟೆ ಹಾಪುಜಿ ಇದು ತುಲೆ ಟೊಮೆಟೊ ಸಾಸ್ ಪೂರ ಪಾಡ್ದಾಂಡ ನಾನು ಮುಲ್ಪ ಒಂಚೂರು ಸೇವ್ಗೆ ತಂದೆ ತುಲೆ ನೆಟ್ಟುಂದೇನು ರೋಲ್ ಮಲ್ಪೊಡಿಂಚ ಐಕ ಅಂಟು ಟೊಮೆಟೊ ಸಾಸ್ ಬೊಕ ಚಾಟ್ ಮಸಾಲದ ಬದಲು ಜೀರಿಗೆದ ಪೊಡಿ ಯೂಸ್ ಮಲ್ಪೋರ್ ಪಂದಾಂಡ ಒಟ್ಟಿಗೆ ಒಂಜಿ ಚೂರು ಗರಂ ಮಸಾಲ ಪಾಡೊನ್ನೆ ತುಲೆ ರೆಡಿ ಆ್ಯಂಡ್ ನಮ್ಮ ಚಾಟ್ ಮಸ್ತ್ ಸಿಂಪಲ್ 5 ನಿಮಿಷಲ ಬುಡ್ಚಿ ಸರಿ ಅಂಚಂಡ ರೆಸಿಪಿ ಸ್ಟಾಂಡ ವೀಡಿಯೋ ಒಂಚೂರು ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ಲ ಮನ್ಪ್ಲೆ ನೆಕ್ಸ್ಟ್ ವೀಡಿಯೋ ತಿಕ್ವೆ ಬಾಯ್ ಬಾಯ್.